ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಒಂದು ಫ್ರೈಡೇದನೇ ವ್ಲಾಗ್ ಕಂಟಿನ್ಯೂ ಆವೊಂದು ಪುನು ಪಂಡ ಲಾಸ್ಟ್ ವ್ಲಾಗ್ ನಿಕುಲ್ ಫ್ರೈಡೇ ಮಧ್ಯಾಹ್ನ ಮುಟ್ಟ ತೂಯರತೆ ಯಾನ್ ದೇವೇರ್ನ ಕೊನೆ ಒಂಚೂರು ಲೈಟಾಗಿ ಕ್ಲೀನ್ ಮಲ್ತಿನ ತೂಯರು ದೀಪಲೇನು ಮಾತ ದೆಕ್ಕದಿದ್ದಿತ್ತೆ ಅವೇನು ತೂಯರು ಅಂಚೆನೆ ದೇವೇರ್ನ ಫೋಟೋ ಪೂ ಮಾತ ಪಾಡಿಯೇ ನಿಕುಲ್ ಅವೆಲ್ಲ ತೂಯರು ಅವು ಆಯ್ ಬೊಕ್ಕ ಆ್ಯಂಡ್ ಮಧ್ಯಾಹ್ನ ನನಗೆ ಎಂಡ್ ಮಲ್ತಿನ ವ್ಲಾಗ್ ಪಿರ ಒಂಜಿ ಹೊಸ ವ್ಲಾಗ್ ಫ್ರೆಶ್ ಆಗಿ ಸ್ಟಾರ್ಟ್ ಮಲ್ತೆ ಒಂದಿತ್ತೆ ಬಯ್ಯದ ಪೂಜೆಗೆ ಮಾತ ಕ್ವಿಕ್ ಅದು ರೆಡಿ ಮಲ್ತೊಂದು ನುಂಗುದೀತಿನ ದೀಪಲೇನು ಮಾತ ಅವೇ ಜಾಗರದಿಂದ ಬೈಯಡು ಕ್ವಿಕ್ ಅದು ಪೂಜೆ ಮಲ್ಪುಲೆತೆ ಐಕೆ ಅವೇ ದಿನ ಫ್ರೈಡೇ ಕಾಂಡೇಡಿ ಬರ್ಸ ಇತ್ತನತೆ ಇತ್ತೆ ತೂಲೆಗೆ ದೊಂಬು ಎಡ್ಡೆ ದೊಂಬುಂಡು ನೆಲ ಮಾತ ಬರ್ಸ ಬತ್ತು ದಿನ ಚಂಡಿ ಪೂರ ಪೂರ ಜಾಲು ರೋಡು ಮಾತ ನುಂಗುದು ಫ್ರೆಶ್ ಆದುಂಡು ಅಂಡಲ ಒಂಜಿ ಥರ ಖುಷಿ ಆಪುಂಡು ಬರ್ಸನೇ ಇತ್ತದು ಒಂಜಿ ದೊಂಬು ಬನ್ನಾಗ ಖುಷಿ ಆಪುಣತೆ ಅಂಚ ಇತ್ತೆ ಮೂಜರೆ ಗಂಟೆ ಸೊ ಇನ್ನಿ ರಜೆ ಕೊರೊಂದಿನ ಶಾಲೆಗೆ ಎಡ್ಡೆನೆ ಆಂಡು ಇನ್ನಿ ದೊಂಬುಂಡು ವೆದರ್ ಮಾತ ತೂದೆ ರಜೆ ಕೊರಬೇರ್ತುಲೆ ಶಾಲೆದಕ್ಕೂ ಪಂಡ ಹಾಲಿಡೇ ಡಿಕ್ಲೇರ್ ಮಲ್ಪುನಾಗ ಖುಷಿ ಜೇ ಇದ್ದುಂಡು ಯಾಕೆ ಬರ್ಸ ಬರೋಂದಿತ್ತು ಬೋರ್ ಆವೊಂದಿತ್ತು ಆ ಒಂದು ಪುಣಿತೆ ದೊಂಬತ್ತೆ ಆರಾಮದು ರಿಲ್ಯಾಕ್ಸ್ ಅಜ್ಜಿ ಇದ್ದುಂಡು ಒಂಜಿ ಎಡ್ಡೆ ದೊಂಬು ಬತ್ತುಂಡು ನೆಲ ಮಾತ ಚಂಡಿ ಇತ್ತು ನಾವು ಮಾತ ನುಂಗುಂಡು ಪಂಡೈತೆ ಅಂಚ ಪಂಡದು ಒಂಜಿ 15 ಮಿನಿಟ್ಸ್ ಆನಗನೆ ಫುಲ್ ಮುಗಲ್ದು ಬರ್ಸ ಬತ್ತುಂಡು ತನಿಷ್ ಟ್ಯೂಷನ್ ಪೋರೆ ಆನಾಗ ಪಂಡ ಪಿದಾಯಿ ಪೋನಾಗ ಬರ್ಸ ಸ್ಟಾರ್ಟ್ ಆಂಡು ಬೇಗ ಬೇಗ ಪೋಬಾಲೆ ಬರ್ಸ ಬರೋಷ್ಟರಲ್ಲಿ ಟ್ಯೂಷನ್ ಮುಟ್ಟು ಅಂದು ಪನ್ನಾಗ ಬರ್ಸ ದೊರಿಂಡು ಸೊ ಅಂಚ ಏಪ ಬರ್ಸ ಬರ್ಪುಡನ್ ಪನ್ನರನೇ ಅಪ್ಪುಜಿ ಒಂದು ದೊಂಬು ಫೇಕ್ ದೊಂಬು ನೇನು ತೂದು ನಂಬುಂಡ ಅವಳು ಬರ್ಸನೆ ಸೊ ಇತ್ತೆ ನಾನು ಫ್ರೆಶ್ ಅಪ್ ಆದ ಮಸ್ತ್ ಪೊರ್ತಾಂಡು ಬಟ್ ರೂಮ್ ಉರ್ದು ಪಿದಾಯಿ ಬನ್ನಾಗ ಒಂಜಿ ಹಾಫ್ ಆನ್ ಅವರ್ ಆಂಡು ದಾಯ್ಪಂಡ ಇತ್ತೆ ತಾನೇ ಒಂಜಿ ಮೇಕಪ್ ವೀಡಿಯೋ ಮಲ್ತೆ ನಿಕುಲು ಆಲ್ರೆಡಿ ಆ ವೀಡಿಯೋನ ತೂತು ಜಡ ಪ್ಲೀಸ್ ಪ್ರೀವಿಯಸ್ ವೀಡಿಯೋನ ತೂಲೆ ಮೇಕಪ್ ವೀಡಿಯೋ ಯಾನ್ ಏತು ಸಿಂಪಲ್ ಪ್ರಾಡಕ್ಟ್ಸ್ ಯೂಸ್ ಮಲ್ತದು ವೆರಿ ಲಿಮಿಟೆಡ್ ಪ್ರಾಡಕ್ಟ್ಸ್ ಯೂಸ್ ಮಲ್ತದು ಮೇಕಪ್ ಮಲ್ಪೆ ಅಂದ್ರೆ ಆ ವೀಡಿಯೋ ಶೇರ್ ಮಲ್ತದೆ ಸೊ ತೂಲೆ ಯಾನು ಮಾತ ಪ್ರಾಡಕ್ಟ್ಸ್ ಯೂಸ್ ಮಲ್ಪೆ ಬೊಕ್ಕ ಅವೇನು ಮತ್ತೆ ತುಲೆ ಆತೆ ಬೇತಿದಾಲ ಇಜ್ಜಿ ಇತ್ತೆ ಫ್ರೈಡೇ ಐತೆ ಫ್ರೈಡೇದನೇ ವ್ಲಾಗ್ ಅತ್ತೆ ಒಂದು 5:30 ಆತಂಡು ಟೈಮ್ ಇತ್ತೆ ಒಂಜಿ 5-10 ಮಿನಿಟ್ಸ್ ಬಿಡ್ದು ಯಾನು ದೇವೇರಿಗೆ ದೀಪ ಪತ್ತಾವಡು ದಿಸ್ ಇಸ್ ಮೈ ಫೇವ್ರೆಟ್ ಡೇ ನಿಕಲಿಗೆ ಗೊತ್ತುಂಡು ಇನ್ನಿ ದೀಪ ಪತ್ತಾಂಡ ಫುಲ್ ತೃಪ್ತಿ ಮನಸ್ಸಿಗೆ ಸೊ ಬೇಗ ಆ ಕೆಲಸ ಮಲ್ಪೆ ಒಂಜಿ 5-10 ಮಿನಿಟ್ಸ್ ಮೊಬೈಲ್ ಸ್ಕ್ರಾಲ್ ಮಲ್ತದೆ ಬೊಕ್ಕ ಪಡ ವೀಡಿಯೋ ಮಲ್ತು ಬತ್ತಿನತೆ ವೀಡಿಯೋ ಮಲ್ತಿ ಬೊಕ್ಕ ಟಯರ್ಡ್ ಆಪುನ್ ಸತ್ಯ ಅಲ್ಲ ಅಂಚ ಬೊಕ್ಕ 5-10 ಮಿನಿಟ್ಸ್ ಆಯ್ ಬೊಕ್ಕ ದೀಪ ಪತ್ತಾವೆ ಶುರುವಾಂಡೇನ ಶುಕ್ರವಾರದ ಪೂಜೆ ಮಸ್ತ್ ಮಲ್ಲ ಪೂಜೆದಾಲ ಅತ್ತು ಸಿಂಪಲ್ ಆಗಿ ದೀಪ ಪತ್ತಾವೆ ಐಟ್ ದುಂಬು ದೇವನ ಕೊನೆ ಕ್ಲೀನ್ ಮಲ್ಪೆ ದೀಪಲೇನು ಮಾತ ದೆಕ್ ದೀಪ ಪತ್ತಾವೆ ಉದ್ಬತ್ತಿ ಪತ್ತಾವೆ ಸಾಮ್ರಾಣಿ ಪತ್ತಾವೆ ಮುಖ ಮನಸ್ಸಿಡಾತು ಒಂಜಿ ಶುದ್ಧವಾಯಿನ ಭಕ್ತಿ ಆತೆ ಬೇತೆ ದಿನಾಲ ಭಕ್ತಿ ಉಪ್ಪುಂಡು ಬಟ್ ಇನ್ನಿ ಒಂಚೂರು ಜಾಸ್ತಿ ಉಪ್ಪುಣದಾದನ ಓಕೆ ಸ್ಪೆಷಲ್ ಫೀಲಿಂಗ್ ಆತೆ ಆನಿ ಮಸ್ತ್ ಜನಕ್ಕೆ ಶುಕ್ರವಾರ ಇಂಚೆನೆ ಐತೆ ಅಂಚೆನೆ ಎಂಕಲ ಓಕೆ ಮಾತೆರೆಗ್ಲ ಒಂಜಿ ವಿಷಯ ಮನುಷ್ಯ ಪನಿ ಬೊಕ್ಕ ಮಾತೆರೆಗ್ಲ ಒಂಜತ್ತೊಂಜಿ ಕೆಟ್ಟ ಸಂದರ್ಭ ಬರ್ಪುಂಡು ಕಠಿಣವಾಯಿನ ಸಂದರ್ಭ ಬರ್ಪುಂಡು ಅಪ್ಪಗ ಮಾತೆರ್ಲ ಕೈ ಬುಡಿಯೇರಪ್ಪ ಅಂದ್ ಎನ್ನದುಪ್ಪ ಅಂಡ ಒರಿ ನಮ್ಮ ಟೇಪಲ ಒಪ್ಪೇರು ಅವು ಏರ್ಪಂಡ ನಮ್ಮ ನಂಬಿನಂಚಿನ ದೇವೇರು ಅಥವಾ ದೈವ ದೇವೇರು ಏತೇ ಕಠಿಣವಾಯಿನ ಸಂದರ್ಭ ಒಪ್ಪಡು ನಮ್ಮ ಅಕ್ಕಲಿಗೊಂಚೂರು ಪ್ರೀತಿ ಭಕ್ತಿ ಕೊರುಂಡ ಅಕುಲ್ ನಮ್ಮ ಬೆರಿನ ಏಪಲ ಕಾಪುವೇರು ಒಂದು ನಿಕುಲ್ ಎಕ್ಸ್ಪೀರಿಯನ್ಸ್ ಮಲ್ಪೊಡು ಆತೆ ಸೊ ಅಂಚ ಏರು ಇಜ್ಜಿಂಡಲ ಯೋಚನೆ ಮಲ್ಪೊಚ್ಚಿ ಆರ್ ನಮ್ಮ ಟೇಪಲ ಒಪ್ಪೇರು ಭಕ್ತಿ ಮುಖ್ಯ ಆತೆ ನಂಬಿಕೆ ಮುಖ್ಯ ದೇವೇರಿಗೆ ದೀಪ ಪತ್ತಾದಾಂಡು ತಡ್ಡೆಗೆ ದೀಪ ಪತ್ತಾದಾಂಡು ತುಳಸಿಗ್ಲ ದೀಪ ಪತ್ತಾದಾಂಡು ಒಂದಿತ್ತೆ ನೆಕ್ಸ್ಟ್ ಡೇ ದಾದಾ ಪಂಡ ಇತೋ ದಿನ ಆಯ್ಬೊಕ್ಕ ಯಾನೊಂಜಿ ಕಡ್ಲೆ ಹಿಟ್ಟದ ಫೇಸ್ ಪ್ಯಾಕ್ ಪಾಡ್ದೆ ಅವು ಪಾಡಿ ಬೊಕ್ಕ ದಾದ ಫಿಲಾಂಡು ಬೊಕ್ಕ ನೆಕ್ ಬೇತೆ ದಾದ ಮಿಕ್ಸ್ ಮಲ್ತದೆ ಅವೇನು ಮಾತ ಇತ್ತೆ ಪನ್ ಪ್ಯಾವೆ ಕೀಪ್ ವಾಚಿಂಗ್ ಮೋನೆ ಮಾತ ದಿಕ್ಕದ ಬತ್ತೆ ಫ್ರೆಶ್ನೆಸ್ ಅಂತೂ ಎಂಚ ಫೀಲ್ ಆವೊಂದುಂಡು ಪಂಡ ಈ ಕಡಲೆ ಹಿಟ್ಟಿಡ್ದು ಆ್ಯಕ್ಚುಲಿ ಮಸ್ತ್ ಉಪಯೋಗ ಉಂಡು ನಮ್ಮ ಯೂಸ್ ಮಲ್ಪೊಲಿ ವಾರ ಗೊರ ಯೂಸ್ ಮಲ್ಪೊಲಿ ಇದು ಫೇಸ್ ಪ್ಯಾಕ್ ಪಾಡ್ದು ಮೋನೆ ಡ್ರೈ ಆಪುಣತೆ ಡ್ರೈ ಆಗಿ ಬೊಕ್ಕ ನಮ್ಮ ಪೊಕ್ಕಡೆ ನೀರು ಪಾಡ್ದು ಅವೇನು ದೆಪ್ಪುನೆಕ್ ಒಂಚೂರು ಚಂಡಿ ಮಲ್ತದ್ದು ಅವೇನು ಅಡಿಗೆಗೆ ಒಂಚೂರು ಸಾಫ್ಟ್ ಅದು ಇಂಚ ರಬ್ ಮಲ್ತೊಂದಿತ್ತಂಡು ಅವು ಸ್ಕ್ರಬ್ಬರ್ದ ಲೆಕ್ಕಲ ಆ್ಯಕ್ಟ್ ಮಲ್ಪುಂಡು ಸ್ಕ್ರಬ್ ಮಲ್ತಿನ ಲೆಕ್ಕ ಆಪುನು ಮೋನೆ ಅಂಚ ಯಾನೈತೆ ಅಂಚನೆ ಮಲ್ತದೆ ದಿಕ್ಕಿನ ಯಾಕೆ ನಿಕಲೆಗ್ಲ ಪನ್ನೋದುಲ್ಲೆ ಬೊಕ್ಕ ಡೆಡ್ ಸ್ಕಿನ್ ಪೋಪುಂಡು ಬ್ಲ್ಯಾಕ್ ಹೆಡ್ಸ್ ಮಾತ ಇತ್ತು ಒಂಚೂರು ಲೈಟ್ ಅದು ಬ್ಲ್ಯಾಕ್ ಹೆಡ್ಸ್ ವೈಟ್ ಹೆಡ್ಸ್ ಮಾತ ಪೋಪುಂಡು ಸ್ಕ್ರಬ್ ಬತ್ತೆ ಒಂಚೂರು ಮೂರು ಪೂರ ಜಾಸ್ತಿ ಉದ್ದುಲೆ ಮೂಕು ಫೇಸ್ ಪ್ಯಾಕ್ ಡ್ರೈ ಆಗಿ ಬೊಕ್ಕ ಒಂಚೂರು ಚಂಡಿ ಮಂತಿದ್ದು ನೀಟ್ ಅದು ಮಸ್ತ್ ಜೋರು ಉರ್ದೊಚ್ಚಿ ಮೋನೆ ಅವು ಓಕೆ ನಾ ಕುಂಟರ್ದೊಂದು ಇಜ್ಜ ಹೆಂಕುಲು ಫ್ಲ್ಯಾಶ್ ಲೈಟ್ ಆಫ್ ಆಯ್ತು ಆಯ್ತದಿಗೆ ಇಂಚ ಒಂಚೂರು ಲೈಟ್ ಅದು ಉರ್ದುಲೆ ಬ್ಲ್ಯಾಕ್ ಹೆಡ್ಸ್ ವೈಟ್ ಹೆಡ್ಸ್ ಇತ್ತಿಂದ ಪೋಪುಂಡು ಬೊಕ್ಕ ಮೋನೆ ಒಂಜಿ ಫ್ರೆಶ್ನೆಸ್ ತಿಕ್ಕೊಂಡು ಬೊಕ್ಕ ಈ ಟ್ಯಾನ್ ಪೋಪುಂಡು ಎಲ್ಲೆಲ್ಲಿಯ ಸ್ಕಾರ್ಸ್ ಅದಾಂಡಲ ಇತ್ತನ ಪೋಪುಂಡು ಅವೇನೆಕ್ಟ್ ಪಿಂಪಲ್ಸ್ಗಳ ಎಡ್ಡೆ ಅಂತ ಪನ್ಪೇರು ಬೊಕ್ಕ ಮೇನ್ ಅದು ಮುಖ್ಯವಾದ ಏನು ಮಸ್ತ್ ಸಲ ಪಂತೇನ ಈ ಪೋರ್ಷನ್ ಮಸ್ತ್ ಆಯ್ಲಿ ಅಂಚ ಅದು ಆಯ್ಲಿ ಫೇಸ್ ಇತ್ತಿನ ಕಲೆಗೆ ಒಂಚೂರು ಅವು ಎಣ್ಣೆ ದಪ್ಪಸೆ ಮೋನೇಟ್ ಕಡಿಮೆ ಆಪುಂಡು ಯು ಲುಕ್ ವೆರಿ ಫ್ರೆಶ್
ಅಂಚ ಕಡಲೆ ಹಿಟ್ಟು ಏತೋ ತಿಂಗೋಲ್ ಏತೋ ವರ್ಷ ಅಣ್ಣ ಕಡಲೆ ಹಿಟ್ಟು ಪಾಡನೆ ಇನ್ನು ನೆನಪಾದು ಕ್ವಿಕ್ ಅದು ಮನಸ್ಸಾಯಿ ಕೂಡಲೇ ರಪ್ಪ ಬತ್ತದ ಒಂಚು ಫೇಸ್ ಪ್ಯಾಕ್ ಪಾಡ್ದ ಬಿಡಿಯೇ ಕಡಲೆ ಹಿಟ್ಟು ಮಂಜಲ್ದ ಪುಡಿ ಪೇರ್ ಮಾತ್ರ ಪಾಡಿನಿ ನಿಕ್ಕು ಲೈಕ್ ಲೆಮನ್ ಜ್ಯೂಸ್ ಆ್ಯಡ್ ಮಲ್ಪೊಲಿ ಇಂಚ ಮಾತ ಕೆಲ ಒಂಚೆ ಆ್ಯಡ್ ಮಲ್ಪೊಲಿ ನಿಕ್ಕಲಿಗೆ ಮನಸ್ಸು ಹಾಕೊಂಡು ಅವು ರೋಸ್ ವಾಟರ್ಡೆಲ್ಲ ಮಿಕ್ಸ್ ಮಲ್ತದ್ದು ಪಾಡೋಲಿ ಕಡಲೆ ಹಿಟ್ಟು ರೋಸ್ ವಾಟರ್ ಕಡಲೆ ಹಿಟ್ಟು ಮಂಜಲ್ದ ಪುಡಿ ರೋಸ್ ವಾಟರ್ ಅಂಚ ನಿಕ್ಕಲಿಗೆ ಎಂಚ ಬೋಡು ಅಂಚ ಪಾಡೋಲಿ ಯಾನು ಒಂದು ಮೂಜೆನ್ ಪಾಡ್ದು ಒಂದು ಫೇಸ್ ಪ್ಯಾಕ್ ಪಾಡಿ ಸೊ ನಿಕ್ಕಲ ಟ್ರೈ ಮಲ್ಪುಲೆ ಇಲ್ಲಡೆ ತಿಕ್ಕು ನಂಚಿನ ಐಟಮ್ಸ್ ಇಡು ಫೇಸ್ ಪ್ಯಾಕ್ ಒಂಜಿ ಟೈಟ್ನೆಸ್ ತಿಕ್ಕುಡು ಮುಖ್ಯವಾದ ಮೋನೆಗೆ ಫೇಸ್ ಪ್ಯಾಕ್ ಪಾಡಿನಾತು ಯಾನ್ ಪಾಡುಜಿ ಮಸ್ತ್ ಉದಾಸೀನದಾಲು ಬಟ್ ಇನ್ನೀ ಮನಸ್ಸಾದ ಫೇಸ್ ಪ್ಯಾಕ್ ಪಾಡಿ ಅವೇ ನಿಕ್ಕಲೊಟ್ಟು ಶೇರ್ ಮಲ್ತೆ ಓಕೆ ನೀರು ಪರ್ದು ಬರ್ತೀನಿ ದಾದ ಪಂಡ ಕುಕಿಂಗ್ ಮಾತ ಆಂಡು 11 o'clock ಒಂಜಿ 5-10 minutes ದಾದನ ಉಂಡು ಯಾನ್ ಸರಿ ಟೈಮ್ ತೂಪುಜಿ ಒಟ್ರಾಶೆ ಅಂದೋಜಿ ಪನ್ಪುನು ಬಟ್ 11 o'clock ಒಂದು ಫಾರ್ ಶೋರ್ ಆತಜಿ ಇನ್ನಿ ಸ್ಪೆಷಲ್ ದಾದ ಪಂಡ ಕೋರಿದ ಪುಲಿ ಮುಂಚಿ ಮಲ್ತದ ಇಲ್ಲಾಡು ಸಡನ್ ಅದು ಕಾಂಡೆ ಕೋದು ಕೋರಿ ಪತ್ತೊಂದು ಬರ್ತದೆ ಕೋರಿದ ಪುಲಿ ಮುಂಚಿ ರೆಡಿ ಆಂಡ ವಾಯ್ಮುಖ ತನೇಶ್ ಗೋಸ್ಕರ ಒಂದು ಸ್ಪೆಷಲ್ ಆಯ್ನ ಕಬಾಬ್ ಕಲಪ ದೀತೆ ಯಾನದೇನ ಹಸ್ಬೆಂಡ್ ಅವರಿಗೆ ಹಾಲಿಡೇ ಉಂಟು ಸೊ ಕಲಪ ದೀತಿರು ಮಸ್ತ್ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಕೆಲ ಒಂಜಿ ಮಾತ ಪಾಡಿಯರು ಅದಾದ ಪೂರ ಪಾಡಿಯರ್ ಕೇಂದ್ರ ಆರು ಪನ್ಪುನ ರೇಜು ಸೀಕ್ರೆಟ್ ಆರು ಮಲ್ತುನ ಉಂಟತೆ ಫಸ್ಟ್ ಕ್ಲಾಸ್ ಅದು ಪುನಃ ಕುಕಿಂಗ್ ದಾಲ್ ಆಯ್ತಾ ಇದ್ದೀವಿ ಎಣ್ಣ ಸೊ ಇದೇ ಮಾತ ರೆಡಿ ಆಗ್ತದೆ ನಾನು ಕಿಚನ್ ಮಾತ ಕ್ಲೀನ್ ಮಾಡ್ಕೊಂಡಿದ್ದೆ ಬೇಗ ಕ್ವಿಕ್ ಆದ ಬೊಕ್ಕ ಬೇಗನೆ ಮುಗಿಯುಂಡು ತೋಜೋಡು ಬೇಲೆ ತೂಕ ಈ ಗ್ಯಾಸದು ಸ್ಲ್ಯಾಬ್ಡು ಪೂರ ಕಜಪು ಪೂರ ದಾದ ಹೊತ್ತುಡು ಸೊ ದಿನ ಮಾತ ಕ್ಲೀನ್ ಮಾಡ್ಕೊಡು ಖುಷಿನ ಕೋರಿ ನೀವು ಬೇಗ ಪೌಡರ್ ನೀಜು ದಾಯಪನ ಕೊಡೆ ಬೇಪಾದಿನ ಕೋರಿಯೇ ಉಂಡ್ರವೆ ಭಿಕ್ಷ ಮಾಡಿದೀಯೇ ಅಂಚ ನಾನು ಒಂಜಿ ಕಬಾಬ್ ಮಾತ್ರ ಮೂಲೊಂಚೂರು ಮಸ್ತ್ ಮೆಸ್ಸು ನಾನು ಮಾತ ಕ್ಲೀನ್ ಮಾಡ್ಕೊಡು ಕಬಾಬ್ ಮಾತ್ರ ಕೈ ಪೋಡು ಬೊಕ್ಕ ಒಂತೆ ಪೊರ್ತಾಯಿ ಬೊಕ್ಕ ಏನು ಪಾತಿರ್ನಾಗ ದಾದ ಅಪ್ಪುನಂದು ಕೆಲವೊಂದು ವರ್ಡ್ಸ್ ಮಸ್ತ್ ಮಿಸ್ ಆಗೋನು ಬಿತ್ತೈತೆ ಕಬಾಬ್ ಕೈ ಪೋಡು ಬೊಕ್ಕ ಅರಿ ಪಾಡೋಡು ನುಪ್ಪುಗು ಆತೆ ಬೇಕಿದ್ದಾಲಜಿ ಓಕೆ ಇನ್ನಿತ ವೀಡಿಯೋಲೆ ಅನಿಡೆಗೆ ಎಂಡ್ ಮಲ್ಪೆ ಫ್ರೆಶ್ ಬ್ಲಾಗ್ ಇರೋದು ಸ್ಟಾರ್ಟ್ ಮಲ್ಪೆ ಆಯ್ನಾತು ಬೇಗ ಸ್ಟಾರ್ಟ್ ಮಾಡ್ತದೆ ಆಯ್ನಾತು ಬೇಗ ನಿಗಳಿಗೆ ತಿಕ್ಕು ಯಾನು ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಶೇರ್ ಮಲ್ಪರೆ ಮರಪುಚ್ಚಿ ನಿಕ್ಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ದೊಟ್ಟು ಈ ವಿಡಿಯೋ ಇಷ್ಟ ಆಗುತ್ತೆ ಲೈಕ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ ದಟ್ಸ್ ಆಲ್ ಬಾಯ್